ತೂತೆ ಮಸ್ತ್ ಜನ ಕೈನ್ ತೂಪುನಿ ನೀನು ಏರ್ ಮತ್ತ ಪಾರ್ದಿருந்து ಮಸ್ತ್ ಜನ ಪಾರ್ದಿಜ್ಜಾಂಡ್ ಆಂಜೋಕ್ಲೇನ್ ಬೀಟ್ ಮನ್ಪೋಡು ಪೊಂಜೋಕ್ಲು ಬೇಗ ಬೇಗ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚ ಬಂದು ಡಿಸ್ಲೈಕ್ ಕೊರೋಚಿ ಮನಿಪ್ಪದ ಕೊಲ್ಲುಲೆ ಡಿಸ್ಲೈಕ್ ಕೊರೋಚಿ ಮನೆ ಕಾಯೋನ್ ಮಂಡ ಇಲ್ಲದೆ ಎದುರೇ ಕಾಪುನಿ ಎನ್ನ ಅಪ್ಪ ನಾನೇ ತಗೊಂಡ್ಲೇರು ಅಂದು ಅದನ್ನ ಎಲು ಕಟ್ಟಾತನ ಗೊತ್ತುಜ್ಜಿ ನೇಲೊಂದೇ ಒಂಜಿ ಕಾರು. ಹಾಯ್ ಗಾಯ್ಸ್, ಗುಡ್ ಈವ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್. ಇನಿ ಫ್ರೈಡೇ, ಇನಿ ಗೌರಿ ಪೂಜೆ ಅಂಚ ಮಾತೆರೆಗ್ಲ ಗೌರಿ ಪೂಜೆದ ಎಡ್ಡೆ ಪುಲು ಎಲ್ಲ ಚೌತಿ ಆತ ಅಂಚ ಎಂಕಲ ಅಲ್ಪ ಮಸ್ತ್ ಗ್ರ್ಯಾಂಡ್ ಅಪ್ಪ ಎಂಕಲ ಪಾನೇರಡು ಗೊತ್ತಿಪ್ಪುನಿಕ್ಲೆ ಪಾನೇರದ ಚೌತಿ ಏದು ಗ್ರ್ಯಾಂಡ್ ಉಂಡು ಎಂಕಲ ಇಲ್ಲದ ಕೈತ್ತಲೆ ಎಂಕಲ ಇಲ್ಲದ ಒಂಚೂರು ಸ್ಟೆಪ್ ತಿರ್ತು ಜತ್ತನಾಡ್ ಅವಲೇ ಫುಲ್ ಪ್ರಿಪರೇಷನ್ ಆತಂದು ಶಾಮಿಯಾನ ಶೀಟ್ ಲೈಟಿಂಗ್ಸ್ ಮಾತ ಪಾರ್ದ ಆತಂದು ನನ್ನ ಎಲ್ಲ ಒಂಜಿ ದೇವೇರು ಬರ್ತದೆ ಕುಲ್ಲರ ಬಾಕಿ ಅಂಚ ಅದು ಮೂಜಿ ದಿನ ಒಂದು ಎಲ್ಲ ದೇವೇರು ಕುಲ್ಲಾರೆ ಬೊಕ ಒಂಜಿ ದಿನ ಉಂಡು ಮೂಜಿ ದಿನ ಲಾಸ್ಟ್ ದಿನ ಸೋಮವಾರ ಹಾಕೊಂಡು ಅಂಚ ಗೌಜಿ ಎಂಕ್ಲೆಗೆ ಭಾರಿ ಖುಷಿ ಚೌತಿ ಬತ್ತಂಡ ಮಸ್ತ್ ಗಮ್ಮತ್ ಎಂಕ್ಲೆಗೆ ಅಂಚ ಅದು ಬೊಕ್ಕ ನಿಕಲ ಅಲ್ಪ ಮತ್ತು ಚೌತಿ ಮತ್ತು ಉಂಡ ಪಲ್ಲೆ ಕಮೆಂಟ್ ಮನ್ಪಲೆ ಯಾನ್ ಇತ್ತೆ ಬೇಲೆರ್ದು ಬತ್ತಿನ ಆತ್ರೆ ಅಮ್ಮ ಇಜ್ಜೇರಿ ಇಲ್ಲಡ ಅಮ್ಮಗ ಮಧ್ಯಾಹ್ನ ಬೊಕ್ಕ ಬೇಲೆ ಎತ್ತನ ಅಂಚ ಬೇಲೆ ಪೋತೇರಿ ಇಲ್ಲಡ ಅಣ್ಣೆಲ್ಲ ಬೈಜೇನಲ್ಲ ಮೆಗ್ದಿ ಲೇಟ್ ಆಪನ್ ಬಂದಾಗ ಅಂಚ ಯಾನಿತ್ತೆ ಬತ್ತದು ಚೂರು ಬ್ಲಾಗ್ ಸ್ಟಾರ್ಟ್ ಮನ್ಪುಗನ್ನ ಅಂಡ್ ಅಂಚ ಸ್ಟಾರ್ಟ್ ಮಾಡ್ತೀನಿ ತೂಲಿ ಆನ್ಲೈನಿ ಗೌರಿ ಕಾಜಿ ಪಾಡ್ದ ಏರ್ ಮತ್ತು ಪಾಡುವ ಕಮೆಂಟ್ ಮನ್ಪಲಿ ಇತ್ತೆ ಮಸ್ತ್ ಕಮ್ಮಿ ಆತನ ಮಸ್ತ್ ಪೊಂಜೋಕ್ಲು ಪಾಡುನ ಇಜ್ಜೇರು ಗೌರಿ ಕಾಜಿ ಅಂತ ತೂತೆ ಮಸ್ತ್ ಜನ ಕೈನ್ ತೂಪುನಿ ನೀನು ಏರ್ ಮತ್ತು ಪಾಡ್ದಿರಂದು ಮಸ್ತ್ ಜನ ಪಾಡ್ದಿಜ್ಜಾಂಡ್ ಎಂಕಂತೂ ಮಸ್ತ್ ಇಷ್ಟ ಕೆಲವೇರು ಪಾಡ್ವೇರು ಕೆಲವೇರು ಮಸ್ತ್ ಪಾಡ್ವೇರು ದುಮ್ಮು ಶಾಲೆಗೆ ಹೋನಾಗಂತೂ ಒಂಜಿ ಡಜನ್ 2 ಡಜನ್ ಮತ್ತು ಪಾಡೊಂದಿತ್ತ ಇತ್ತೆ ಚೂರು ಕಮ್ಮಿ ಆತಂಡು ಅಂಡಲ್ಲ ಪಾಡ್ದೆ ತಶ್ಪೈತಿ ಐನುಂಡು ನೆಟ್ಟ ಬೊಕ್ಕ ಒಂಜಿ ಕಾಜಿ ಈ ಕೈಕ್ ಪಾಡ್ದೆ ಇಂಚದ ಕೈಕ್ ಬಲ ಕೈಕ್ ಅಂಚ ಎಂಕಿಷ್ಟ ಮಸ್ತ್ ಇಷ್ಟ ಕಪ್ಪು ಕಾಜಿ ಏರಿಂಗ್ ಮತ್ತು ಇಷ್ಟ ಕಮೆಂಟ್ ಮನ್ಪಲೇನೆಲ್ಲ ಎಂಕ್ ಜಾಸ್ತಿ ಪೊನ್ನೊಲು ಸಬ್ಸ್ಕ್ರೈಬರ್ನ ಹಿಡ್ದು ಆಂಜೋಕ್ಲು ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಅಂಚ ಅದು ಪೊಂಜೋಕ್ಲು ಕಮ್ಮಿಲೇರು ಆಂಜೋಕ್ಲೇನು ಬೀಟ್ ಮನ್ಪೋಡು ಪೊಂಜೋಕ್ಲು ಬೇಗ ಬೇಗ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಎಂಕಲ ಇಲ್ಲದಲ್ಪ ತೀರ್ತು ಫುಲ್ ಶಾಮಿಯಾನ ಮತ್ತು ಪಾರ್ದಿರು ತೋಜೌದು ಶಾಮಿಯಾನ ಅಡ್ಡ ಉಂಡು ಅಂಚ ಅದು ತೋರ್ಸ್ಪವನಿಕ್ಲೆಗೆ ತೋಜುನ ತುಕ್ಕ ಫುಲ್ ಶಾಮಿಯಾನ ಶೀಟ್ ಮತ್ತು ಪಾರ್ದಿರು ಬೊಕ್ಕ ಡ್ಯಾನ್ಸ್ ಮತ್ತು ಪ್ರಾಕ್ಟೀಸ್ ಅವನುಂಡಿತ್ತು ಅವಳು ಅಂಚ ಅದು ನಿಕ್ಲೆ ಗೊತ್ತಾವು ಏತು ಗಮ್ಮತ್ ಎಂಕ್ಲೆಗೆ ದಯಪಂಡ ಎಂಕ್ಲೆ ಇಲ್ಲದ ಸ್ಟೆಪ್ ತಿರ್ತು ಜತ್ತಂಡು ಅವಲೇ ಫಂಕ್ಷನ್ ಆಪುನಿ ಅಂಚ ತೂವಲಿಗೈ ಸ್ವಲ್ಪ ತೂಲೆ ಅಡ್ಡ ಉಂಡು ತಲ್ಪರ್ ಮತ್ತು ಅಡ್ಡ ಕಟ್ಟದೇರು ಅಂಚ ತೋಜಿ ಫಂಕ್ಷನ್ ಆಪ್ನೆ ಒಲೆ ತೂವಲಿ ಶೀಟ್ ಮತ್ತು ಪಾರ್ದಿರು ಮಸ್ತ್ ಗ್ರ್ಯಾಂಡ್ ಆಪುಂಡು ಪಾನೇರ್ದ ಚೌತಿ ಏರ್ ಮತ್ತು ಪಾನೇರ್ದ ಚೌತಿಗೆ ಬೈದಾರ ನೆಕ್ ದುಂಬು ಕಮೆಂಟ್ ಮನ್ಪ್ಲೆ ಎಲ್ಲೇ ಚೌತಿ ಬೇಗ ಲಕ್ಕದು ನೀದು ದೇವಸ್ಥಾನಕ್ಕೆ ಹೋಡು ಎಲ್ಲ ನಾಟಕ ಉಂಡು ಮುಲ್ಪ ಬೊಕ್ಕ ಎಲ್ಲಂಜಿ ಡ್ಯಾನ್ಸ್ ಉಂಡು ಮುಲ್ಪದನೆ ಹೆಂಗೆಲ್ಲ ಊರ್ದ ಅಕ್ಲನೆ ಜೋಕ್ಲೆನ ಮಲ್ಲಕ್ಲೆನ ಮಾತೇನಲ್ಲುಂಡು ಬೊಕ್ಕ ಲಾಸ್ಟ್ ಡೇ ಅವೇ ಮೆರವಣಿಗೆ ಮತ್ತೊಂಡು ಲಾಸ್ಟ್ ಡೇ ಎಂಕಲ್ ವರ್ಷಲ ದಾದ ಪಂಡೇನ ಅಪ್ಪ ಇಪ್ಪುನಗಾರು ಒಂದು ಬಚ್ಚಿರೆದ ಮಾಲೆ ಮಂತು ಕೊರೊಂದು ಇತ್ತೇರು ದೇವೇರೆಗೆ ವರ್ಷಲ ತಪ್ಪೊಂದಿಜ್ಜಾಣ ಅಂಚ ಪೋಯಿನ 2 ವರ್ಷದಿಂಚ ಅಣ್ಣೆನೆ ಮಂತದಿನಿ ಈ ಸಲ ಅಪ್ಪಗ ಮತ್ತೆ ನಾನು ವ್ಲಾಗ್ ಮಂತೊಂದಿಜ್ಜಾನತ ಈ ವರ್ಷ ಮನ್ಪೇತಾಯಿನಿ ಅಂತ ತೋರಿಸ್ಪವೆ ಲಾಸ್ಟ್ ದಿನ ಮನ್ಪುನೆವು ಅಂಚ ಅಪ್ಪ ಇಜ್ಜಿನದಾನೆ ಎಂಕಲಾಂಡ್ಲ ಐನು ಕೊರೋಡು ವರ್ಷಲ ಕೊರೊಂದಿತ್ತಿನತ ಅಂಚ ಪಂದು ಎಂಕಲ್ ಐನು ಮನ್ಪುವ ಬಚ್ಚಿರೆದ ಮಾಲೆ ಅವು ಎಂಚ ಮನ್ಪುನಿ ಏತು ಶೋಕ್ ಆಪುಂಡು ಗೊತ್ತುಡ ಮಸ್ತ್ ಶೋಕ್ ಆಪುಂಡು ಬಚ್ಚಿರದ ಮಾಲೆ ತುಯ್ಯರೆ ಆಯ್ನ ಲಾಸ್ಟ್ಗೆ ದೇವೇರೇನು ಮೆರವಣಿಗೆ ಇಪ್ಪುನತ ವಿಸರ್ಜನೆ ದಾನಿ ಆನಿ ಪಾಡ್ವೇರು ಅಪ್ಪಗ ಮಸ್ತ್ ಅಬ್ಬರ ತೋಜುಂಡು ಶೋಕ್ ತೋಜುಂಡು ದೇವೇರು ಅಂಚಾದು ಆನಿ ಅಂತ ತೋರ್ಸ್ಪವೆ ತುಲೆ ನಿಕ್ಲೆ ಎಂಚ ಮನ್ಪುನಿದು ಅಂಚ ಬೊಕ್ಕ ನನ್ನ ಚಾ ಮತ್ತು ಓಡಾತ್ರೆ ಚಾದಿ ಓಡಾತ್ರೆ ಬೊಕ್ಕ ನುಪ್ಪು ಮತ್ತು ದೀತಿಜಿ ದಾಲ ಮನಸ್ಸು ಮತ್ತು ದಾಲ ಆತಿಜಿ ಅರಿ ಪಂದ್ರ ಪಾಡೋಡಾತ್ರೆ ನಾನು ಅಂಚ ಪಾಡೋಡು ಅರಿ ಮತ್ತು ಪಾಡೋಡು ಬೊಕ್ಕದಾದ ಯಾನೇನು ನಿಗೈಸ್ ಡೈಲಿ ವ್ಲಾಗ್ ಮಂತ್ ಪಾಡೋಡು ಎಂಚಿನಾಡಲ್ಲ ಮಲೇಜ್ ದುಮ್ಮತ್ತೆ ನಾನು ಪಾಡೋನಿತ್ತೆ ನಿಕಲೆ ಹೆಚ್ಚಿನಕ್ಕೆ ಗೊತ್ತಿಪ್ಪು ಎಂಚಿನಾಡ್ಲೊಂಜಿ ಮಂತ್ ಪಾಡೋನಿತ್ತೆ ಇತ್ತೆ ಟೈಮೇ ತಿಕ್ಕುಜಿ ಎಂಕ್ ದಂದನ ಬತ್ತದೈಕ ಬಚ್ಚುಂಡು ಮಸ್ತ್ ಅಂಚಾದು ಎಲ್ಲೇ ತುಕ ಎಲ್ಲೇ ವ್ಲಾಗ್ ಮನ್ಪೋಡು ಇಂಕ ಚೂರು ಡೈಲಿ ವ್ಲಾಗ್ ಪಾಡ್ಗಂದುಲ್ಲೆ ಅಂಚ ಬೊಕ್ಕ ನಿಕಲ್ಲ ಅಂಚನೆ ಏರ್ ಮತ್ತು ಫಸ್ಟ್ ಟೈಮ್ ಎನ್ನ ಚಾನಲ್ ತೊಗೊಂಡುಲ್ಲಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬೊಕ್ಕ ಬೆಲ್ ಬಟನ್ ಪ್ರೆಸ್ ಮನ್ಪುಲೆ ಅಪ್ಪಗ್ಯಾನ ಓವಿ ವೀಡಿಯೋಸ್ ಪಾಟಲ್ಲ ನಿಕ್ಲೆಗೆ ಫಸ್ಟ್ ನೋಟಿಫಿಕೇಶನ್ ಬರ್ಕೊಂಡು ನಿಕ್ಲೆಗೆ ಈಸಿ ಅದೇನ ವೀಡಿಯೋಸ್ ತೂವರಿ ನಿಕ್ಲೆಗೆ ಎನ್ನ ವೀಡಿಯೋಸ್ ಇಷ್ಟ ಅಂಡ ಮಾತ್ರ ಲೈಕ್ ಮನ್ಪುಲೆ ಇಷ್ಟು ಜನ ಎನ್ನ ಒತ್ತಾಗಿ ಏರ ಲೈಕ್ ಮನ್ಪೋಜಿ ಪ್ಲೀಸ್ ನಿಕ್ಲೆ ವೀಡಿಯೋ ಫುಲ್ ತೂಲೆ ತೂದಾಯಿ ಬೊಕ್ಕ ನಿಕ್ಲೆಗೆ ಇಷ್ಟ ಅಂಡ ಮಾತ್ರ ಲೈಕ್ ಕೊರ್ಲೆ ಓಕೆನಾ
ಅಂಚ ಬಂದು ಡಿಸ್ಲೈಕ್ ಕೊರೋಚಿ ಮನೆ ಪದ ಕೊಲ್ಲುಲೆ ಡಿಸ್ಲೈಕ್ ಕೊರೋಚಿ ಎಲ್ಲ ಇದನ್ನೇ ಟೆಂಕ್ ಡಿಸ್ಲೈಕ್ ಬೈಜಿ ಡಿಸ್ಲೈಕ್ ಕೊರ್ಪುನಲ್ಲ ಬೊರ್ಚಿ ಅಂಚ ನನ್ನ ಚಾ ಮತ್ತು ಮನ್ಪೆರುಂಡು ಇಂಕ ಬಾಜನ ಮತ್ತು ದೆಕ್ಕೆರುಂಡು ಇತ್ತೆ ಅಮ್ಮ ಬತ್ತದಂಚ ಅಡಿಗೆಗೆ ಮತ್ತು ರೆಡಿ ಮಂತೊಂದಿತ್ತೀರ ಅಪ್ಪಗೆ ಚೂರು ಕ್ಲಿಪ್ಪಿಂಗ್ಸ್ ತೆತ್ತೀನಿ ತೋಲೆ ಅಡಿಗೆಗೆ ಮತ್ತು ರೆಡಿ ಮಂತೊಂದುಲ್ಲೇರು ಬಟಾಟೆ ಮತ್ತು ಕಟ್ ಮಂತಂದಿತ್ತೇನೆ ಎಲ್ಲ ಚೂರು ಹೆಲ್ಪ್ ಮಂತೊಂದಿತ್ತೆ ಬೊಕ್ಕ ಮುಂಚಿ ಫ್ರೈ ಮನ್ಪಗ ಬಂದು ಸನ್ಫ್ಲವರ್ ಆಯಿಲ್ ಕೊನೆಯಿದ್ದೀರು ಅಂಚ ಮುಂಚಿ ಫ್ರೈ ಮನ್ಪೆರುಂಡು ತುಲೆ ಕಡ್ಲಗ ಪೊಡಿ ಸನ್ಫ್ಲವರ್ ಆಯಿಲ್ ಮತ್ತು ಕನೆಯ್ದಿತ್ತೀರು ಐತ ನಡುಟು ಯಾನು ತಿಂಡಿ ತಿನ್ನೋದಿತ್ತೆ ಒಂದು ಯಾನೆ ಕನೆಯ್ದೀನಿ ಮುರಣಿ ಬೇಲೆರ್ದು ಬಂದಾಗ ಅಂಚ ತಿಂಡಿ ತಿನ್ಕಾಂಡು ತಿಂಡಿ ತಿನ್ನೀರೆ ಕೊಲ್ಗೆ ಬಂತೆ ಅಂಚ ಅಮ್ಮ ಅಡಿಗೆಗೆ ಒಂದು ಕಡೆ ಒಂದಿತ್ತೇರು ಮಿಕ್ಸಿಡ್ ಗ್ರೈಂಡ್ ಮಂತೊಂದಿತ್ತೇರು ಅಪ್ಪಗೆ ಚೂರು ವೀಡಿಯೋಸ್ ಮಂತೊಂದಿತ್ತೆ ಅಮ್ಮ ಬಂದಿತ್ತೇರು ಎನ್ನದಾಯಗ ದೆಪ್ಪು ದೆಪ್ಪು ಪಂಡ ಅರ ಸಪೋರ್ಟ್ ಇಚ್ಚಂದೆತ್ತು ಅರೆಗೆ ಏನು ಎಡ್ಡೆ ಬರಂದು ಅಂಚ ಅಮ್ಮನ ಚೂರು ಕ್ಲಿಪ್ಪಿಂಗ್ಸ್ ತೆತ್ತೊಂದಿತ್ತೆ ಯೂಟ್ಯೂಬ್ಗೆ ಪಾಡ್ರೆ ಅಂತ ಬಂದು ಅಂಚ ಚೂರು ಸ್ಮೈಲ್ ಕೊರಿಯರು ಬೊಕ್ಕ ಮುಂಚಿ ಕೈಪೆರನ್ ರೆಡಿ ಮಂತ್ ದಿದಿತ್ತೆ ಕಡೆ ಅಂಚ ಇತ್ತೆ ಮುಂಚಿ ಫ್ರೈ ಮಂತೊಂದುಲ್ಲೆ ಒನಸ್ಗ ಒಡತ ರಾತ್ರಿಗೆ ಅಂಚದಿತ್ತೆ ಫ್ರೈ ಮಂತೊಂದುಲ್ಲೆ ಇಂಕಲ್ಲ ಗ್ಯಾಸ್ ಅಂಡೆ ಖಾಲಿ ಆದಿತ್ತುಂಡು ಅಂಚದು ದಿಕ್ಕೆಲ್ಡೆ ಮನ್ಪೊಡಾಂಡು ಗ್ಯಾಸ್ ಬುಕ್ ಮಾಡ್ತದ ಅವು ಬರೋಡಾತ್ರಿ ಬೊಕ್ಕ ದೈಟ್ ಚೂರು ಪೂ ಆತನಿತ್ತೆ ಕೊಯ್ಯುಡು ದೇವರಿಗೆ ದಿಯರೆ ಅಂದು ತುಕ್ಕ ಪೋಯಿ ನಮ್ಮ ಕೊಯ್ಕ ಈ ನಾಯಿ ತುಲೆ ಯಾನ್ ತೋಷ್ಪವೆನಿಕ್ಲೆಗ್ ಮೂಲ ಜೆಪ್ಪುನಿ ತುಲೆ ಮೊಟ್ಟದ ಬಾಕಿಲ್ಡೆ ಜೆಪ್ಪುನಿ ಅವು ಪನ್ಪೆನತ ನಾಯಿ ಮನೆ ಕಾಯುವವನು ಅಂಚನೆ ಬೇಕ ಫಿಟ್ ಆತಿ ಮನೆ ಕಾಯುವವನು ಪಂಡ ಇಲ್ಲದ ಎದುರೇ ಕಾಪುನಿ ಅಂಚ ಐತೆ ಪೋಯ್ ನಮ್ಮ ಪೂ ಕೊಯ್ದು ಬೊಕ್ಕ ಉಲೈದಿಕ್ಕ ಬೊಕ್ಕ ಬರ್ಸ ಬತ್ತನ ಕೊಯ್ಯರ ಪೂಜಂಚ ರಾಜು ನೆತ್ತ ಕಾರ್ ಬೇನೆ ಗೈಸ್ ಅವು ಮುರಣಿ ಓಡೆನ ಪೋದಿತ್ತು 2 ದಿನ ಬೈಜಿ ಅಂಚ ಕಾರ್ ಐತ ಒಂದು ದಾದನ ಎಲು ಕಟ್ಟಾತನ ಗೊತ್ತುಜಿ ನೇಲೊಂದೇ ಒಂಜಿ ಕಾರ್ ಡೊಂಕ ಪಡೊಂದು ಪೋಪುನಿ ಮಸ್ತ್ ಪ್ರಯಾಣಿ ಬೇಗ ದಿನ ದುಂಬುದ ವ್ಲಾಗ್ ಇಡ್ಲ ಪಂತೆ ಬೇಗ ಮಸ್ತ್ ಪ್ರಯಾಣದು ನಾಯಿಲ್ ಜಾಸ್ತಿ ಪಂಡ 8 ವರ್ಷ ಬದುಕುನಿ ಕಮೆಂಟ್ ಮನ್ಪ್ಲೆ ಗೈಸ್ ಎಂಕ್ ಗೊತ್ತುಂಡು ನಿಕ್ಲೆ ಗೊತ್ತುಂಡ ತುಕ್ಕ ಒಂದೊಂಜಿ ಎನ್ನ ಕ್ವಶನ್ ಇನ್ನಿತ ವ್ಲಾಗ್ಡ್ ನಾಯಿಲ್ ಜಾಸ್ತಿ ಪಂಡ 8 ವರ್ಷ ಬದುಕೊಂಡು ಅಂಚ ಗೈಸ್ ಬೊಕ್ಕ ದಾಲೆಜ್ಜಿ ಎನ್ನ ಅಪ್ಪ ನಾನೇ ತೋಂದುಲ್ಲೇರು ಅಂದು ಎನ್ನ ಅಪ್ಪ ನಾನೇ ತೋಂದುಲ್ಲೇರು ತೋಚ್ಪೋಡನಿಕ್ಲೆ ತೂವಲಿ ತುಲೆ ಇತ್ತೆ ತೂವಲಿ ಗೈಸ್ ತುಲೆ ಲೈಟಿಂಗ್ಸ್ ಪೂರ ಪಾಡಿಯರು ಚೂರು ಕತ್ತಲೆ ಅಂಡತ ಅಂಚ ಅಲ್ಲಿ ಅಲ್ಪನೆ ತೀರ್ಥ ಫಂಕ್ಷನ್ ಆಪುನಿ ಇನ್ನಿತ ವ್ಲಾಗ್ ಈತೆ ಗೈಸ್ ಇನ್ನಿತ ವ್ಲಾಗ್ ರಿಡೆಗೆ ಎಂಡ್ ಮಂತೊಂದುಲ್ಲ ಏನ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಆದಿತ್ತು ಪ್ಲೀಸ್ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.